Welcome back our YouTube channel. Book matter lenchular must ಸೌಖ್ಯಂದಿರುವೆ ಇನ್ನು ನಾನು ಡೈಲಿ ಲಾಗ್ ಮಾಡ್ತಂದ್ರಲ್ಲ ಇತ್ತೆ ಗಂಟೆ ಒಂಬರ ಬತ್ತುಂಡು ಅಂಚ ಚಾಪುರ ಉಂಡು ಚಾಕು ದೋಸೆ ಪಕ್ಕ ಕೋಡೆದ ಮೀನು ಸರಿತನ ಇಕ್ಕು ಅಂಚ ಮಧ್ಯಾಹ್ನದ ಅರಿಪಾಡು ಪಡ್ಗ ಬೊಕ್ಕ ರೇಷನ್ ಪೂರ ಕೊನಾರೆ ಪೋರಂಡು ಬೊಕ್ಕ ಬ್ಯಾಂಕ್ ಪೂರ ಪೋರಂಡು ಅಂಚ ಮಕ್ಕಳು ಸೇರ್ಪಾಡೊಂದುಲ್ಲ 3-4 ಜನಕ್ಕೆ ಕೋಡದ ಚೂರು ಒಣಸುಂಡು ಅವೆಲ್ಲ ಪಾಡ್ನೆ ಒಂದು ಬೈತ ಇತ್ತೆ ಬಜ್ಜಿದ ಪೆಪ್ಪಸ್ ರಂಜಾಕ್ಲಿಗೆ ಅಂತ ಚಾದಿ ಓಡು ಚಾ ತಾರೆ ಕಾಫಿ ಅಂಚ ಪಾತ್ರೆ ತೋಜು ಮಿಚ್ಚಿ ಇತ್ತೆ ನಾನು ಕಾಫಿ ಮಲ್ತೊಂದಿಲ್ಲ ಅಗ್ಲೇಗೆ ಮಾಮಿಲ ಬೊಕ್ಕ ಬೊಕ್ಕುರ್ತಿ ಬತ್ತಿತ್ತೀರ ಬಜ್ಜಿ ಬಿಜ್ಜರೆ ಅಂಚಕ್ಲಿತ್ತೆ ಬಜ್ಜಿ ಬಿಜ್ಜಿ ಅಂದ್ರಲ್ಲ ಅಲ್ಪ ತೋಟಡ ಮತ್ತೆ ಬೇಗ ಚಾ ಮಲ್ತ ಪತ್ತ ಬೋಡಿತ್ತು ತೋಟಗ ಇತ್ತೆ ಬುಲ್ಪ್ ಚಾದು ಬುಲ್ಪುದ ದೋಸೆ ಎಲ್ಲ ಕಾಫಿ ಬೊಕ್ಕ ಮೀನು ಕಜ್ಜಿ ರೆಡಿ ಉಂಡು ಇತ್ತೆ ಕೊರ್ದು ಬರ್ಕ ಇತ್ತೆ ಮುಲ್ಪ ಬಜ್ಜಿ ಬಿಜ್ಜಿ ಇತ್ತೀರ ಮಾಮಿಲ ಬೊಕ್ಕ ಒಂಜಿ ಒತ್ತಿ ಬತ್ತಿತ್ತೀರು ಬಜ್ಜಿ ಬಿಜ್ಜರೆ ಚಾಪರಿಲೆತ್ತೆ ಬತ್ತೀರು ಇದು ತೂಪಾರ ಮುರನ್ನ ತುಯ್ಯಾರ ಹಾಂ ಕೋಡೇನ ಬುಕ್ಕನ ಪರ ಬನ್ನಾಗ లేదా లేదా ಇದನ್ನಾಗ ಮುಚ್ಚಿದಿಲ್ಲ ಏನು ಸೊಸೈಟಿ ಬರ್ತೇ లేదా ಓ ಉಪ್ಪು ಒಂದು పొడి ಉಪ್ಪು ಕಲ್ಲು ಉಪ್ಪ లేదా కొనప్పాను
ಮತ್ತೆ ರಡ್ನೆ ಉಪಯೋಗಿಲ್ಲದ ಬಜ್ಜಿ ಇದು ತೊಂದರಲೇರು ಸಾತಂಡು ಬೆಜ್ಜೊಂದಲೇರು ಬೊಕ್ಕ ಕೃಷಿ ಪೂರ ಇಟ್ಟೆ ನನ್ನ ಪ್ರಕಾರ ಔಟ್ ಸೈಡ್ ಕೆಲಸ ಮಲ್ಪನ ನಮ್ಮ ತೋಟದ ಕೆಲಸ ಮಲ್ತಂಡ ಮಸ್ತ್ ಎಡ್ಡೆ ಬೊಕ್ಕ ಏರ್ ಪೂರ ತೋನಲಾರ ಅಕ್ಲಿ ಜಸ್ಟ್ ಓಪನ್ ಆಯ್ತು ಲೈಕ್ ಮಲ್ಪಿ ಶೇರ್ ಮಲ್ಪಿ ಸಬ್ಸ್ಕ್ರೈಬ್ ಮಲ್ಪಿ ಬೊಕ್ಕ ಸಪೋರ್ಟ್ ಮಲ್ಪಿ ಈ ಜೇರೆ ಬರ್ತಾನೆ ಸಾಕಾಗೊಂಡು ಇತ್ತೆ ಸೊಸೈಟಿಗೆ ಬಿದೋಡು ಬೊಕ್ಕ ಬ್ಯಾಂಕ್ ಬಾರುಂಡು ಬ್ಯಾಂಕ್ ಪೋಯಿ ಬರ್ತದೆ ಹೊರಸೆರುಂಡು ಬಚ್ಚಂಡು ಆ ಜೇರಿ ಬರ್ತಾನೆ ಬಚ್ಚಂಡು ಇತ್ತೆ ನಮ್ಮ ಒಂಜಿ ಗ್ಲಾಸ್ ನೀರು ಬರ್ಕ ಮಣ್ಣದ ಕೋಟೆ ಮಣ್ಣದ ನೆಟ್ಟ ತಿಂದ ಎದ್ದೆಗೆ ಆರೋಗ್ಯ ಪರ ಎಡ್ಡೆ ಹಾಕೊಂಡು ಇತ್ತೆ ನಾನು ಸೊಸೈಟಿ ಬಿದಾಡೊಂದಿಲ್ಲ ಅಲ್ಪಡ್ದು ಬ್ಯಾಂಕ್ ಪೋರೆಲ್ಲ ಉಂಡು ನಮ್ಮ ಪೋದು ಬತ್ತ ಇಲ್ಲಡೆ ಇತ್ತು ಮೆಷಿನ್ಡು ಅರ್ಧ ಸಾದಿತ್ತಂಡು ಅವೇನು ಆಜಿರು ಹೊಡಿತ್ತೆ ಆಜಿರ್ದು ಬೊಕ್ಕ ಒರೆಸೆರಂಡು ಮತ್ತೆ ಬಯ್ಯ 4 ಗಂಟೆ ಚಾದಿ ಒಂದಿರಲೆ ಬಯ್ಯದ ಚಾದಿ ಒಂದಿರಲೆ ಕಿರಿಂಗದ ಇಂಜಿನಕ್ಕೆ ಕಿರಿಂಗದ ಬಾಜಿ ಮಲ್ದಿರ್ ಮಾಮಿ ಅಲ್ಲಿ ಬೇಡಿ ಕಟ್ಟನಲೇರು ಹಿರಿಯತ್ ಕಟ್ಟುವಾರ ದಿನಕ್ಕೆ ಅಂದಂತೇನಾ ಕಟ್ಟೊಂದು ಚಾಪ ಅರ್ಪಣೆ ನಮ್ಮ
ತೋಟ ಬೋಪ ಪಂತಿ ಕಟ್ ಮಲ್ಪೆರೆ ಎಂಕ್ಲ ಕರೆಂಟ್ದ ಮೆಷಿನ್ಡ್ ಪಂತಿ ಕಟ್ ಮಲ್ಪುನು. ಅವು ಪಂಡ 1 ಗಂಟೆ ಚಾರ್ಜ್ ಒರಿಪುನು, ಅರ್ಧ ಗಂಟೆ ಪಂಡ 2 ಬ್ಯಾಟ್ರಿ ಇಪ್ಪುಂಡು. ಒಂಜಿ ಬ್ಯಾಟ್ರಿ ಅರ್ಧ ಗಂಟೆ ಬೊಕ್ಕ ಒಂಜಿ ಬ್ಯಾಟ್ರಿ ಅರ್ಧ ಗಂಟೆ. ಬ್ಯಾಟ್ರಿಲಿಗ್ ನಮ ಚಾರ್ಜ್ ದೀವೊಡು ಆಪುಂಡು.